ಲಕ್ಕಿನಿ ಮಾತ್ರ ಬಲೆ ಕಾಣದ ರೂಟೀನಿ ಅಂತ ಜಿಪ ವೆಂಚಿನ ಮತ್ತ ಮನ್ಪ ಬಂದು ಫಸ್ಟ್ ಕಾಣಲಕ್ಕದೆ ಕುಂದು ಬೇಲೆ ಕರ್ಟನ್ ವಿಂಡೋಡ್ದು ವ್ಯೂ ತಜ್ಜಿಪವೆ ಗಾಳಿಯ ಚೂಪ್ ಬರೋದುಂಡು ಇದು ಎಂಕಲ್ಲ ರೂಮ್ದ ವ್ಯೂ. చూడండి ಇದು ಎಂಕಲ್ನ ಜಾಲಿಡುದು ಕಾಡೆಗೆ ಮನುಷ್ಯಗೆ ಇದು ಇನ್ಸ್ಟೆಂಟ್ ಬಿರಿಯಾನಿ ಮಾಡ್ಕೊಡ್ಗೆ ಸೊ ಮನ್ಪುಕ ಬಲೆ ಅರ್ದುಂಗು ನಾನು ಫ್ರೆಶ್ ಅಪ್ ಆಪ ಬೊಕ್ಕ ತಿಕ್ಕಿದೆ. ಶುರು ಕೆನ್ನ ಕಿಚನ್ ತುಲೆ ಯಾನ್ ಮಾತನೆಟ್ಲೆ ಅನ್ನ ತೀಯರಿ ತಿಕ್ಕು ದಾಯ ಬಂಡೆ ಅನ್ನ ನೈಟೇ ವಾಶ್ ಮಾಡ್ತ ದೀಪ ಬಾಜನ ದಾಲ ಎತ್ತನ ಮನದಾನಿ ಅಂಕ ಕಾಂಡೆ ಮಸ್ತ್ ಉದಾಸೀನ ಹಾಪುನಂದು ಬೊಕ್ಕ ಮುಲ್ಪ ಹಸ್ಬೆಂಡ್ ಇನ್ಲಾಡ ಅವೇ ಅಭ್ಯಾಸ ಶುರುಕ್ಕೆ ಚಾಕ್ ನೀಡ್ದಿಕ್ಕ ಬೊಕ್ಕ ಪಾತೆ ಕಳ್ಳ ಕಾಣೆ ಲಕ್ಕಿಲಕ್ಕನೆ ಚಾಕು ನೀಡ್ಬಿಡ್ತೆ ನಾನೆತ್ತೆ ಇದು ಚಿಕನ್ ಬಿರಿಯಾನಿ ಎಂಚ ಮನ್ಪುಂಡು ತೂಕ ಇನ್ಸ್ಟ್ರಕ್ಷನ್ ಕೊಡ್ತೇವೆ. ಫಸ್ಟ್ ಒಂದು ಬಾಜನ ನೀಡ್ದಿವಳು ನೀಡ್ದಿದ್ದು ನೆತ್ತಲ ಪೌಚ್ ಉಂಟಿಗೆ ಈ ಪೌಚರು ಆ ನೀಡ್ದು ಲೈ ಪಾಡ್ದು ಬಿಡು ಒಂದು 5 minutes ಬಾಜನಡೆ ದಿಯೆ ತಾಪಂಡ ಈ ಪೌಚ್ ಉಂಡತೆ ಕರೆಕ್ಟ್ ಆಗಿ ನೆತ್ತಲ ಕುಂಡು ಯಾನ ಫಸ್ಟ್ ಆಗತ್ತೆ ತುಕ ಎಂಚಾಪಲ್ ಮಂದಿ ಅಲ್ಲಾಂಡೆ ನಾನು ಈ ಪೌಚ್ ಇನ್ ಪಾಡ್ಕ ಟೈಮ್ 8:07 ಆತನೆ ತುಕ 5 minutes ಕುಡ್ದು ತುಕ ದುಪುರ ರೆಡಿ ಆವನುಂಡು ಆ ಗ್ಯಾಪ್ ಜಾಲ ಆಗ್ತದೆ ಬರ್ತ ಇದು ಗ್ಯಾಸ್ ಸ್ಟವ್ ಆಫ್ ಮಾಡ್ಪುಗ ತುಕ ಫಿಂಗರ್ ಕ್ರಾಸ್ ಯಾನೊಂಜಿ ಜಸ್ಟ್ ಫನ್ ಇಪ್ಪಡ್ ಬಂದು ಒಂಜಿ ವಾಯ್ಸ್ ಚೇಂಜರ್ ಮಂತೆ ಇಂಕದ ಅದನ್ನ ಇಂಟ್ರೆಸ್ಟಿಂಗ್ ಆಂಡು ಅದಕ್ಕ ಕಟ್ ಮಾಡ್ತಿದ್ದು ಪ್ಲೇಟಿಗೆ ಸರ್ವ್ ಮಾಡ್ತಾರೆ ಅಂತ ಬೆಚ್ಚ ಬೆಚ್ಚ ಉಪ್ಪರಾಗನೆ ತುಕಂದು ಬೆಚ್ಚನೆ ಇಂಚ ಕಟ್ ಮಾಡ್ಪು seriously just only boil 1 liter ನಮ್ಮ ಇನ್ಸ್ಟಂಟ್ ನೂಡಲ್ಸ್ ಪೂರ ಪುಂಡು ಬಾಯ್ಲ್ ನೀರು ಪಾಡ್ನ ಪುಂಡು ಅಂಚನೆ ತಲೆ ಚಿಂಕ ಒಂಜಿ ಕೈಟೆ ಮೊಬೈಲ್ ಒಂಜಿ ಕೈಟೆ ಇಂಚ ಮಂತರ ಮಸ್ತ್ ಬಂಗ ಪುಂಡು ಅಯ್ಯ ಅದು ಚೂರ ಪುಂಡು ನೂರಿಯಾಗೆ ಯಾವು ನಾನು ಪಡೆತ ಬೇಸದಾದ ಐಡಿಯಾ ಮಾಡೋಡು ಚಾಕು ಪುಡನಿ ತಿಂಡಿ ಇದು ಅವು ಬಿರಿಯಾನಿ ನಮಕ್ ಯಾವಂದು ಅಂಚ ಅರ್ಜೆಂಟ್ ಅದು ಇನ್ಸ್ಟೆಂಟ್ ಪುಳಿಯೋಗರೆ ಮಂತೊಂದುಲ್ಲೆ ಈ ರೆಸಿಪಿಲ ನಾನು ಪಾಡೊಂದುಲ್ಲೆ ತೂಲೆ ಅರ್ಜೆಂಟ್ಗೆ ಬೆಸ್ಟ್ ಇದು ಇತ್ತೆ ಪುಳಿಯೋಗರೆ ದೀತೆ
ನಾನೈತೆ ದೇವರಿಗೆ ದೀಪದಿ ಇದು ಕೂಡ ಅದು ಬೊಕ್ಕ ಕಜಿಪುಗು ಕಡೆಯರ ಪಾಡೋಡು ಫಟಾಫಟ್ ಕಾಂಡೆ ಮಂತದ್ದು ಗುಡ್ನ ಬೊಕ್ಕ ರಗಲೆಪ್ಪು ಜಂಕಿ ಬೊಕ್ಕ ಯೂಟ್ಯೂಬ್ದ ಎಡಿಟ್ ಅವು ಒಂದು ಪೂರ ಪನ್ನಾಗ ನೆಕ್ ಒಗ್ಗರಣೆಗೆ ಪನ್ಲಕನೆ ಎಣ್ಣೆ ದಾಸೆಮಿ ಬೊಕ್ಕ ನೆಕ್ಕೊಂಚೂರು ಇದು ಪೂರ ಉದ್ದು ಕಾಯಿ ಮುಂಚಿ ಬೊಕ್ಕ ಒಂಜಿಕಾಯಿಯ ಈರುಳ್ಳಿ ಆ್ಯಡ್ ಮಾಡಿದೆ ಒಗ್ಗರಣೆಗೆ. ನೆಕ್ಸ್ಟ್ ಇನ್ಸ್ಟೆಂಟ್ ಪುಳಿಯೋಗರೆ ಮಸಾಲೆ ಆ್ಯಡ್ ಮಾಡ್ತೆ ಅದನ್ನು ಒಂಚೂರು ಫ್ರೈ ಮಾಡ್ತದೆ ಬೊಕ್ಕ ಗ್ಯಾಸ್ ಸ್ಟವ್ ಆಫ್ ಮಾಡ್ತದೆ ರೈಸ್ ಆ್ಯಡ್ ಮಾಡ್ತದೆ ಬೊಕ್ಕ ರೆಡಿ ಇನ್ಸ್ಟೆಂಟ್ ಪುಳಿಯೋಗರೆ ಮಸಾಲ ಕಾಂಡದ ಅರ್ಜೆಂಟಿಗಲೆ ಬೆಸ್ಟ್ ಅದು ಪುಳಿಯೋಗರೆ ರೆಡಿ. ಬಲೆ ಚಾಪರ್ಕ ನಾನೆನ್ನ ಪ್ಲೇಟಿಗೆ ಸರ್ವ್ ಮಾಡ್ತೆ. ಒಂದು ತುಲ ಪಾಡೋನ್ಗ ಅದೇ ಬಂಜಿಡ್ದು ಪೋಂದತೆ ಚಿಕನ್ ಪೀಸ್ ಬಲೆ ಚಾಪರ್ಕ ಎಂಚಾತು ನಾನು ಪನ್ಪೆ ಪುಳಿಯೋಗರೆ ಸೂಪರ್. ಅದಕ್ಕೆ ಇನ್ನೊಂಚೂರು ನೀರುಳ್ಳಿ ಎಕ್ಸ್ಟ್ರಾ ಆ್ಯಡ್ ಮಾಡ್ದೈತೆ ಅವು ನಮಗೆ ಶೋಕ ತಿನ್ನಾಗ. ಬಿರಿಯಾನಿ ತೂಕ ಅಟ್ಲ ಇನ್ಸ್ಟಂಟೇ ಬಿರಿಯಾನಿಗೆ ದಾಲ ಬೇಲೆ ನಿಚ್ಚಾಣ ಬಟ್ ಪುಳಿಯೋಗರೆಗೊಂತ ಬೇಲೆ ಎತ್ತನು. ಕಾಸು ಕೊರ್ನಲ್ಲ ನಮಕ್ ಬೇಜಾರಿದ್ದಿ ಒಡ್ಡುಂಡು ಬಲೆ ಬಲೆ ನಮ್ಮೂರ್ದ ಮೀನ್ದು ಚುಜಿಪವೆ ಮತ್ತೆ ಎನ್ನ ಯಾನ್ ಯೂಟ್ಯೂಬ್ಗೆ ಪಾಡ್ಬೇಕು ತಾಜಾ ತಾಜಾ ಬಂಗುಡಿ ಕಲ್ಲೂರ್ಲು ಉಂಡತೆ ನಾಡು ಅಡೆ ಮೀನು ಬೊಕ್ಕ ಬಂಗುಡೆ ಅಡೆ ಮೀನು ಕಾಯಿ ಪುಗ ಬಂದು ಬಂಗುಡೆ ರಸ ಯಾನಿಜಿನ ಮೀನು ಮಾತ ಕೋರಿ ಮಾತ ಇತ್ತನ ಔಟ್ ಸೈಡ್ ಟ್ಯಾಪ್ ಉಂಡು ಅಲ್ಪನೆ ಮನ್ಪುನು ಮುಲ್ಪನೆ ದಯಮಂತೆ ಪಂಡ ಎಂಕ ಅಲ್ಪ ಮೊಬೈಲ್ ದಿಯರು ಒಲ್ಲ ಪ್ಲೇಸ್ಲ ಇಜ್ಜಾಂಡು ಸೊ ಮುಲ್ಪನೆ ನಿಕ್ಲೆಗ್ ವೀಡಿಯೋಗೆ ತೋಜಿಪಾಯರಿಗೋಸ್ಕರ ಮುಲ್ಪನೆ ಮಂತೀನಿ.
ಮೀನು ಮಂತಾಂಡು ನನ್ನ ಹತ್ರ ವಾಶ್ ಮಾಡ್ತಿದ್ದು ಬರ್ಬೇಕಿದೆ ಮುಲ್ಪಯಾನ್ ಲೇಸಿ ಡೇ ಪನ್ಪೆರೆ ತಂಚ ಎಪ್ಪಲ ಗ್ರೈಂಡರ್ ಡೇ ಗ್ರೈಂಡ್ ಅನ್ಪುನು ಆನಿ ಮಿಕ್ಸಿಡ್ ಗ್ರೈಂಡ್ ಮಂತೆ ಏತ್ ಪನ್ನೆ ನಮಕ್ ಗ್ರೈಂಡರ್ಡ್ ಕಡೇಲಕ ಕಲ್ಲಿಡ್ ಕಡೇಲಕ ನಮಕ್ ಗ್ರೈಂಡರ್ಡ್ ಸಾರಿ ಮಿಕ್ಸಿಡ್ ನಮಕ್ ಎಡ್ಡೆ ಜೊತೆ ಬಂಗುಡದ ಕಜಿಪುದಲ ರೆಸಿಪಿ ಪಾಡ್ದೆ ತೂಡಿ ಇಲ್ಲಿ ಪರ್ರೆಗ್ ನೀರು ಇಂಚೆನ ಬಾಲ್ದಿಡು ಕಂತು ದೀಪಿನಿ ಕಿಚನ್ನ ಪೂರ ಆತಂಡು ಕ್ಲೀನ್ ಮಾಡ್ತಿದ್ದು ಯಾನು ನೀರು ದೀದು ಉಪ್ಪಿನಿತ್ತೆ ಮುರಾಣಿ ಪೂರ ವಾಯ್ಸ್ ಪೂರ ಕರೆಕ್ಟ್ ಕೇರ್ ತಿಜ್ಜಾಡು ಬಡ್ಡೆ ಪೂರದ ವೀಡಿಯೋಡು ದಾಯಪಂಡ ಎಂಕ್ ಜ್ವರ ಎತ್ತಡು ಅಂಚ ಶೀತ ಅದು ವಾಯ್ಸ್ ಒಂಚೂರು ಉಂಡು ನೆಟ್ಟು ಇನಿಯಾನು ಕುಕ್ಕಾಡು ನುಪ್ಪು ಮಂದ ಈಚೆ ನೇಪಾಳ ಕರೆಕ್ಟ್ ಮಂತದ್ದು ಬೊಕ್ಕ ನೆಟ್ಟು ದೀದು ಬಿಡ್ಪಿನಿ ಮಧ್ಯಾಹ್ನ ಗಾವಂದಿತ್ತಡು ಒಂದು ಮೀನ್ದ ಕಜಿಪು ಇನಿ ಬಂಗುಡ ಕಜಿಪು ಅದು ನೀರು ನೆಟ್ಟು ದಾಲೆಜ್ಜಿ ಖಾಲಿ ನೀರು ಮಾತ್ರ ಬೊಕ್ಕ ದಾಲೆಜ್ಜಿ ನಾನೊಂದು ಒಂಜಿ ಕ್ಲೀನ್ ದೆಕ್ಕದು ಪಾಡುವೆ ಬೊಕ್ಕ ಆಡೆಲ್ಲ ಕಿಚನ್ದ ಪೂರ ಬೇಲೆ ದಾಲೆಜ್ಜಿ ಪೂರ ಆತನು ಪೂರ ವರ್ಕ್ ಆದಿತ್ತು ಕುಲ್ಲಿನಿ ಮಾತ್ರ ಗಂಟೆ ಒಂಜಾಂಡು ಬಿತ್ತು ಪುರ್ಸೋತ್ ಆತಿವಿ ಪುರ್ಸೋತ್ ಬಂಡ ಡೈಲಾಗ್ ಉಂಡತೆ ರೊಕ್ಕೋ ಸರ ಅಭಿ ಬಿ ಪಿಕ್ಚರ್ ಬಾಕಿ ಅಂಚಂದೆ ತುಲೆ ಅದೇ ಮಾತೈತೆ ಮರ್ತಿಯೋಡು ಮಿಷಿನ್ಗೆ ಪಾಡ್ದಿನ ಕುಂಟು ವಾಶ್ ಮಾಡ್ತದಿನ ಐನಿತ್ಯ ಪೂರ ಮಾಡ್ತದೆ ಇವರು ಮಾತಾಡ್ತಾನಾಗ ಮಧ್ಯಾಹ್ನ ಮನಸ್ಸಿಗೆ ಟೈಮ್ ಹಾಕ್ಬಿಡು ವೇಟ್ ಮಾಡಿಬಿಡು ಮಧ್ಯಾಹ್ನ ಹೊತ್ತಾಗ ನಾನು ಸ್ಟಿಕ್ಕರ್ ತೋರಿಸಿದೆ. ಯಾನು ಸೆಟ್ ಚೂಡಿದಾರ್ ಮತ್ತು ಒಪ್ಪುಣತೆ ಅವೇನು ದುಂಬುಡು ದಿಂಚಲೆಂಕ ಒಂಜಿ ಅಭ್ಯಾಸ ಒಟ್ಟಿಗೆ ಶಾಲ್ ಪ್ಯಾಂಟ್ ಐತ ಪೂರ ಒಟ್ಟಿಗೆ ಎಂಕ ಮರ್ತಿಯೋಡು ಇಜಿನೆಂಕ್ ಐತಾತ ಕೆಟ್ಟ ಪೋಲ ಬರ್ಪಿನೇಜವು ಸಪ್ರೇಟ್ ಇತ್ತನ ತೈಪಂಡ ಅರ್ಜೆಂಟ್ಗೆ ನಮ್ಮ ವಾರ್ಡ್ರೋಬ್ ಓಪನ್ ಅನ್ಪುನಾಗ ಪ್ಯಾಂಟ್ ಬೇತೆ ಶಾಲ್ ಬೇತೆ ಇತ್ತನ ಜೋರು ಕೋಪ ಅರ್ಪಿನಿ ಸೊ ಐಕ್ ಬೆಟರ್ ಆಪ್ಷನ್ ಒಂದು ಮೂಜೆಲ್ಲ ಒಟ್ಟಿಗೆ ಮರ್ತದಿಂದ ರಪ್ಪ ತಿಕ್ಕುಂಡತೆ ಒಂಜಿ ಅಭ್ಯಾಸನ ಅದು ಬೋತು ನಿಂಕ್ ಎಡ್ಡೆಲ್ಲ ಹಾಪುಂಡು ನಮಕ್ ನೀಟ್ಲ ಒಪ್ಪುಂಡು ವಾರ್ಡ್ರೋಬ್ ತುಯ್ಯಾರ್ಲ ಡ್ರೆಸ್ ಪೂರ ಮರ್ತದಾಂಡು ಸಾರಿ ಎಂಕ್ ಕಷಾಯ ಮಂತಿತ್ತು ಜೀರಿಗೆ ಅದ ಅವು ತೊಜ್ಜಿಪಾರ ನೆನಪಾಯ್ಚಿ ಬಟ್ ನಿಕ್ಕದು ಕೇನು ಅಲ್ಲಿ ಪ್ಲೇಟ್ ಖಾಲಿ ಉಂಟು ಐದು ತಜ್ಜಿಪಾಯ ಪ್ರೂಫ್ ಫುಲ್ ಪಂಚ ಪಿದ ಹಿಡ್ಕದೋ ಒಂದು ಬಯ್ಯಾನಾಗ ಟೈಮ್ ಪಾಸ್ ಮಾಡ್ತೀನಿ ನನೆತ್ತೆ ನನ್ನೊಂಜಿ ಕಾರ್ಯಕ್ರಮ ಉಂಡು ದಾದೆ ಬನ್ನಗೆ ನೆಲ ಒಚ್ಚುಡು ಹಾಗೆಲ್ಲ ಹಿಂಗೆ ಟೈಮ್ ತಿಕ್ಕಿಸಿ ಇತ್ತೆ ನೆಲ ಒಚ್ಚುಡು ಇಜಿನೆಲ್ಲ ನಾನು ಬೈಯಾಗಿ ನೆಲ ಒಚ್ಚುಡು ಮುಲ್ಪ ಒಂಜಿ ಅಭ್ಯಾಸ ಆಗ್ತದೆ.
ಇಂಚ ಮತ್ತು ಕ್ಲೀನ್ ಮನ್ಪುನಾಗ ಯಾನ್ ಒರ್ತಿಪ್ಪೈತೆ ಒರ್ತಿಪ್ಪನಾಗ ಫುಲ್ ವಾಲ್ಯೂಮ್ ದೀದು ಸಾಂಗ್ ದಿಪ್ಪಿನಿ ದಾ ಏರ್ ಪಿದಾಡ್ ದಾದಾಂಡಲ್ಲ ಕೇಂದ್ರೆಚ್ಚಿ ನಮ್ಮ ಸಾಂಗ್ ಕೇನೊಂದು ನಮ್ಮ ಅತಿಗೆ ನಮ್ಮ ಮೂಡುಡೆ ಪಟಾಪಟ್ ಬೇಲೆ ಮಂತೋದ್ಲ ಪೋಪುಂಡು ಬಕ್ಕ ನಮಕ್ ಬೇಲೆ ಅನ್ಪರ್ಲ ಎಡ್ಡೆ ಖುಷಿ ಆಪುಣ ನಮ್ಮ ಒಂಜಿ ಫೇವ್ರೆಟ್ ಸಾಂಗ್ ಪೂರ ದೀವೊಂದಿತ್ತು ಅದೇ ಇದು ಮುಲ್ಪಯನ ಕಾಂಡೆನೆ ಅರಿ ಎಲ್ಲೆ ಕಾಂಡೆಗೆ ಅಡ್ಡೆಗೆ ಮಾಡಿದ್ದು ಅರಿ ಪಾಡ್ದಿತ್ತೆ ಬೊದಲ್ರೆ ನಾನೆತ್ತ ಕಡೆಯೋಡು ಕಡೆದು ಇದು ಏನು ಉದ್ದು ದೋಸೆಗೆ ಪಾಡ್ದಿನ ಅರಿ ಕಡೆಯೋಡು ಏರೆಗೆ ಮಾತ ಕಾಂಡೆ ಲಕ್ಕದು ನಮ್ಮ ಎಂತು ತಿಂಡಿ ಮನ್ಪತ್ತೆ ಆಯ್ಡ್ ಬೊಕ್ಕ ಕಾಂಡೆ ಮೈಂಡ್ ತಿರ್ಗೆರ ಶುರು ಆಯ್ನದ ಅದೇ ಬನ್ನೆಗೆ ಎಲ್ಲದಾದ ಕಾಂಡೆ ತಿಂಡಿಗೆ ಮಾಡುದು ಬಯ್ಯ ಮುಟ್ಟಲ್ಲ ನಮಕ್ ತಿರ್ಕೊಂದೆಪ್ಪುಡು ಒಂಜಿ ವೇಳೆ ಅಡ್ಡೆ ಗಿಡ್ಡೆ ಓಕೆ ಹರಿಪಾಡು ದೀಪ ಮಧ್ಯಾಹ್ನಗೆ ಬೇತದಾದ ತಿಂಡಿ ಮನ್ಪುಣ ಎಂಕಂತೂ ಬಯ್ಯ ಜಪ್ಪು ನೆಟಲ್ಲ ಎಲ್ಲದಾದ ತಿಂಡಿ ಮನ್ಪುನು ಪಂಡದೆ ಯಾನ್ ಅವೇ ಆಲೋಚನೆ ಉಪ್ಪೆ ನಿಖುಲ್ಲ ಏರಂಡ್ಲ ಇತ್ತುನ ಪಲ್ನೆ ಯಾನೇ ತೋಜೋಡು ಇಜ್ಜಿಜ್ಜಿ ನನ್ನ ಫ್ರೆಂಡ್ ಹೊಡ್ತಿಲ್ಲ ಪಣ ಅಂತಾಲು ಆ ಲಂಚೆನೆಗೆ ಸಾಧಾರಣ ಮಾತಾಡ ಲಂಚೆನೆ ಇನ್ನೊಂದು ಉಪ್ಪು ಇರತ್ತೆ ಓಕೆ ನಾನು ಬೊಕ್ಕ ಪಾತಿರ್ವೆ ಅವರ ರಪ್ಪ ಕಡೆದಿಪ್ಪೆ ಬೊಕ್ಕೊಂಜಿ ಅನ್ನೊಂಜಿ ನಿಕ್ಲೆ ಒಂಜಿ ಸುಜಿಪ್ಪವೆ ತುಲೆ ಬೊಕ್ಕ ಪಾತಿರ್ವೆ ಈ ಲೈಟ್ ಚಾಲ್ ಮಂತದ್ದು ಇದು ರೂಮ್ ತೀಯರ ಖುಷಿ ಆಗ್ತೀನಿ ಲೈಟ್ ಬಾಳ ತೋಜಿಪ್ಪವೆ ఇంకా ಮಾತ ಪಿಕ್ಚರ್ಸ್ ಪೂರ ಉಂಡು ನಾನು ಮೂಡುದಾಲ ನಮಕ್ ಮಸ್ತ್ ಒಂದು ಇತ್ತನ ಇಂಚ ಲೈಟ್ ಪಾಡ್ದು ಬಿಡ್ಪೆ ಕತ್ತಲೆಗೆ ಅಪ್ಪಗ ಅವು ಶೋಕ್ ತೋಜು ಬೊಕ್ಕ ಅವು ಐಟ್ ಚೇಂಜ್ ಮಾಡ್ತಾರಲ್ಲ ಹಾಕೊಂಡು ಒಂದು ನಿಮಿಷ ಫಿಶ್ ಫ್ರೈ ಆಯ್ನೆ ಮತ್ತು ಬಾಡೂಟ ಚೂರು ನನೆತ್ತೇನು ಫಿಶ್ ಫ್ರೈ ಆಯ್ನೆ ಒನಸ್ ಮಾಡ್ತೇನೆ ಫೈನಲ್ ಇತ್ತು ಒಂಜಿ ಫ್ರೀ ಆತೆ ಎತ್ತು ವರ್ಂಬರನ್ ಇನಿ ಸಂಡೆ ಇಡೀ ಬ್ಲಾಗ್ಡ್ ಇನಿ ಓವು ದಿನ ಅಂದ್ ಪಂದಿಜ್ಜಾಂಡ್ ಇನಿ ಸಂಡೆ ಲೇಟ್ ಲಾಕ್ಪು ಸಂಡೆ ನಾನು ಒಂಚೂರು ಲೇಟ್ ಲಾಕ್ಪುನು ಲಕ್ಕದ ಪುರಾಣಗ ಬೊಕ್ಕ ಪೂರ ಯಾನು ಮಾರ್ನಿಂಗ್ ಟು ನೈಟ್ ಮುಟ್ಟ ರೂಟಿಂದ ಪೂರ ವೀಡಿಯೋ ಇತ್ತನಿಕುಲು ತೂದುಪ್ಪರ ಆಲ್ರೆಡಿ ಯಾನು ಬೊಕ್ಕೊಂಜಂಗೆ ಪಂಡ್ರ ಮದತ್ತುಂಡು ಯಾನಂಚ ವೀಡಿಯೋ ನಡೆಗೆ ಕಟ್ ಮಾಡ್ತೆ ತಾದ ಗೊತ್ತುಂಡೆ ಇದು ಬಯ್ಯಾನಾಗ ಎಂಕ್ ಮಸ್ತ್ ಖುಷಿ ಆಂಡು ಬಯ್ಯಾನಾಗ ಎನ್ನ ನೀಸ್ ಕಾಲ್ ಮಂತದು ಕಂಗ್ರ್ಯಾಚುಲೇಷನ್ ಪನೊಂದುಲ್ಲ ದಾಯಿಗ್ ಮೂಲು ಕಂಗ್ರ್ಯಾಚುಲೇಷನ್ ಇನ್ನು 200 ಸಬ್ಸ್ಕ್ರೈಬರ್ ಆಯ್ನೆಕ್ 200 ಸಬ್ಸ್ಕ್ರೈಬರ್ ಆಂಡತ್ತೆ ಒಂದೊಂದು ಎಂಕ್ ಒಂಜಿ ಖುಷಿ ಆಂಡು ಆತಿತ್ತತ್ತು ಒಂಜಿ 200 ಆತಿನಿ 200 ಅವು ಎಂಕ್ ಮಲ್ಲನೆ ವಿಷಯ ಕೆಲವರು ಪನ್ವೇರೆ ಬೇ ಆತಿನಿ 200 ಮೂಲೆ ಎಂಚಿನ ಅಂದು ಬಟ್ ಎಂಕ್ ಮಲ್ಲ ವಿಷಯ ಅವು ಒಂದು ಥ್ಯಾಂಕ್ ಯು ಮಾತೆರೆಗ್ಲ ಸಬ್ಸ್ಕ್ರೈಬ್ ಮಂತಿನೆಕ್ ನನ್ನಲ್ಲ ಇಂಚೆನೆ ಮಾತೆರೆಗ್ಲ ಶೇರ್ ಮಂತದ್ದು ಎಂಕ್ ಸಪೋರ್ಟ್ ಮಂತಲೆ ಪ್ಲೀಸ್ ಎಂಕ್ ಮಸ್ತ್ ಖುಷಿ ಆಂಡು ಅವು ಎಂಕೆ ಗೊತ್ತು ಏತು ಖುಷಿ ಆಂಡು ಮಾಡೋದು ಪಂಡ ಯಾನು ಈ ಯೂಟ್ಯೂಬ್ ಕೆಲವರು ಪನ್ಪೇರಿಗೆ ಕಾಸಿಗೆ ಮನ್ಪುಣ ಅಂಚೆ ಅಂದು ಕಾಸಿಗ್ಲ ಅಂದು ಮನ್ಪೇರು ಬಟ್ ಎಂಕುದು ಮನ್ಪೊಡು ಅಂದು ಏಪರ್ದು ಇಂಚ ಆಸೆ ಇತ್ತಂಡು ಇತ್ತೊಂಜಿ ಟೈಮ್ ಬತ್ತಂಡು ಬೊಕ್ಕ ಯಾನು ಇದಾದ ಏತ್ ಈಸಿ ಟಾವ ಅಂದು ಏನೊಂದಿತ್ತೆ ಒಬ್ಬ ಒಂದು ನಮ್ಮ ಮಸ್ತ್ ಬಂಗೊಂಡು ಎಣ್ಣಿಲಾಕ ಇಜ್ಜಿ ನಿಕ್ಲೆಗ್ ತೊಜಿಪಾಯಲಾಕ ಬೊಕ್ಕ ದಾದ ಪಾತೆರು ನಂಗ್ಲ ಮಂಡೆಗೆ ಹೋಗ್ಪುಜಿ ಸಡನ್ ಬೊಕ್ಕ ಕೆಲವರ ತಪ್ಪಾದಿಪ್ಪು ಪಂಡ್ರೆ ಅಪ್ಪುಜಿ ಮಸ್ತ್ ಥ್ಯಾಂಕ್ಸ್ ಮಾತೆರೆಗ್ಲ ಎನ್ನ ಪ್ರವಚನ ಉಂತವೆ ಪ್ರವಚನ ಅರಿಕತೆನ ಉಂತವೆ ಥ್ಯಾಂಕ್ ಯು ಮಾತೆರೆಗ್ಲ ಮಸ್ತ್ ಖುಷಿ ಆಂಡು ನನ್ನಲ್ಲ ಹೆಂಗೆ ಸಪೋರ್ಟ್ ಉಪ್ಪಾಡು ಇನ್ನಿತ್ತ ಬ್ಲಾಗ್ ಮಾತೆರೆಗ್ಲ ಇಷ್ಟ ಆಂಡು ಬಂದೇನುವೆ ಸ್ಟೇ ಸೇಫ್ ಸೊಲ್ಮೇಲು ಗುಡ್ ನೈಟ್.